ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/11/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನೆನಪು ಪನ್ಪುನ ಮರ್ದಿರ್ದು ಸ್ವಯಂನು ಸದಾ ನಿರೋಗಿಯಾದು ಮಲ್ತೊನ್ಲೆ. ನೆನಪು ಅಂಚನೆ ಸ್ವದರ್ಶನ ಚಕ್ರನು ತಿರ್ಗವನ ಅಭ್ಯಾಸ ಮಲ್ತೊನ್ನಾಗ ವಿಕರ್ಮಾಜೀತ ಅದು ಬಿಡ್ಪಾರು. ಪ್ರಶ್ನೆ: ವಾ ಜೋಕುಲೆಗೆ ಸದಾ ತಮ್ಮ ಉನ್ನತಿದ ಚಿಂತೆಪ್ಪುಂಡು ಅಕಲ್ನ ಚಿನ್ನದಾದುಪ್ಪುಂಡು. ಉತ್ತರ: ಅಕಲ್ನ ಪ್ರತಿ ಕರ್ಮಲ ಸದಾ ಶ್ರೀಮತದ ಆಧಾರದ ಮಿತ್ತುಪ್ಪುಂಡು. ಬಾಬನ ಶ್ರೀಮತವಾದುಂಡು ಜೋಕುಲೆ ದೇಹಾಭಿಮಾನೋಡು ಬರೊಚ್ಚಿ ನೆನೆಪುದ ಚಾರ್ಟನು ದೀಲೆ ತಮ್ಮ ಲೆಕ್ಕಾಚಾರದ ಲೆಕ್ಕನು ದೀಲೆ. ಯಾನ್ ಏತು ಸಮಯ ಬಾಬನ ನೆನಪುಡಿತ್ತೆ ಬೇತಕ್ಲೆಗೆ ಏತು ಸಮಯ ತೆರಿಪದು ಕೊರಿಯೆ ಪಂದು ಪರಿಶೀಲನೆ ಮಲ್ತೊನ್ಲೆ. ಗೀತೆ: ಈರ್ ಪ್ರೀತಿದ ಸಾಗರ್ರಾದುಳ್ಳರು. ಈರ್ನ ಪ್ರೀತಿದ ಒಂಜಿ ಹನಿಕಾದು ಎಂಕುಲು ಕಾತೊಂದುಲ್ಲ. ಓಂ ಶಾಂತಿ. ಏ ಪನಿಕುಲು ಮುಲ್ಪ ಕುಳ್ದುಳ್ಳರು ಅಪಗ ಬಾಬನ ನೆನಪುಡು ಕುಳ್ದುಪ್ಪರು. ದೇಹಾಭಿಮಾನೊಪ್ಪನ ಕಾರಣ ಮಾಯೆ ಜೋಕ್ಲೆಗೆ ನೆನಪುಡು ಕುಲ್ಯರೆ ಬುಡುಪುಜಿ. ಕೆಲವರೆಗೆ ಮಿತ್ರ ಸಂಬಂಧಿಲೆನ ಕೆಲವರೆಗೆ ತಿಂಡಿ ತೀರ್ಥದ ಇಂಚಿನ ನೆನಪು ಬರೊಂದುಪ್ಪುಂಡು. ಏಪ ಇಡೆಗ್ ಬರ್ಪರು ಅಪಗ ಬಾಬನ ಆಹ್ವಾನ ಮಲ್ಪೊಡಾಪುಂಡು. ಎಂಚ ಲಕ್ಷ್ಮಿನ ಪೂಜೆನ್ ಮಲ್ಪನಾಗ ಆಹ್ವಾನ ಅಂತು ಮಲ್ಪೇರು. ಅಂಡ ಲಕ್ಷ್ಮಿ ಅಂತು ಬರ್ಪುಜಲು ಅಂಡ ಮುಲ್ಪ ಬಾಬನು ನೆನಪು ಮಲ್ತದು ಅತ್ತಂಡ ಆಹ್ವಾನ ಮಲ್ಪುಲೆ ವಿಷಯ ರಡ್ಡುಲ ಒಂಜೆ ಅದುಂಡು. ಕೇವಲ ಪನೋಡಾಪುಂಡು ಆತೆ ನೆನಪುಡ್ದೆ ವಿಕರ್ಮ ವಿನಾಶ ಆಪುಂಡು. ಧಾರಣೆಯಾದ ಪೂಜೆ ಪಂಡಿತ್ತಂಡ ಮಸ್ತ್ ವಿಕರ್ಮ ಮಲ್ತದಾರು. ಆಯ್ನಿರ್ದವರ ಬಾಬನು ನೆನಪು ಮಲ್ಪರೆ ಆಪುಜಿ. ಏತೇತು ಬಾಬನು ನೆನಪು ಮಲ್ಪರು ಆತಾತು ವಿಕರ್ಮ ಜೀತರಾಪರು. ಆರೋಗ್ಯಲ ತಿಕ್ಕೊಂಡು ಇನ್ನು ಮಸ್ತ್ ಸಹಜಲ ಆದುಂಡು ಅಂಡ ಮಾಯೆ ಅತ್ತುಂಡ ಪಿರವದ ವಿಕರ್ಮ ತಡೆತೊಂದುಪ್ಪುಂಡು. ನಿಕುಲು ಏನನ್ನು ಅರ್ಧ ಕಲ್ಪೊಡ್ದು ಆ ಯಥಾರ್ಥವಾದ ನೆನಪು ಮಲ್ತೊಂದು ಇತ್ತರಿಂದ ಬಾಬಾ ಪನ್ಪೇರು. ಇತ್ತೆ ಪ್ರತ್ಯಕ್ಷವಾದ ಆಹ್ವಾನ ಮಲ್ತೊಂದುಳ್ಳರು. ಇತ್ತೆ ನಿಕುಲಿಗೆ ಆರು ಮುರುಳಿ ಪನ್ಪುನಾರಾದುಳ್ಳಿರು ಬಂದು ತೆರಿದನು. ಅಂಡ ನೆನಪು ಮಲ್ಪನಂಚಿನ ಅಭ್ಯಾಸ ಒಪ್ಪೋಡು ಸದಾ ನಿರೋಗಿಯಾರೆ ಏನನ್ನು ನೆನಪು ಮಲ್ಪುಲೆ ಬಂದು ಸರ್ಜನ್ ಮರ್ದನು ಕೊರ್ಪೇರು. ಐದು ಬೊಕ್ಕ ನಿಕುಲು ಏನನ್ನು ಬತ್ತದ ಮಿಲನ ಮಲ್ಪರು. ನೆನಪು ಮಲ್ಪು ನೆರೆದವರ ಆಸ್ತಿ ತಿಕ್ಕೊಂಡು ಬಾಬಾ ಬೊಕ್ಕ ಮಧುರ ಇಲ್ಲುನು ನೆನಪು ಮಲ್ಪೊಡು. ನಿಕುಲು ಓಡೆಗು ಪೋಡಾಪುಂಡು ಐನು ಬುದ್ಧಿ ಹೃದಯೋಡು ಬಾಬನೆ ಇಡೆಗು ಬತ್ತದ ಸತ್ಯದ ಸಂದೇಶನು ಕೊರ್ಪೇರು. ಅಂಡ ಬೇತೆ ಏರ್ಲ ಈಶ್ವರನ ಸಂದೇಶನ ಕೊರ್ರೆ ಸಾಧ್ಯ ಇಜ್ಜಿ. ಅಕುಲು ಈ ನಾಟಕದ ಮಂಚದ ಮಿತ್ತು ಪಾತ್ರ ಮಲ್ಪೆರೆ ಬರ್ಪೇರು. ಬೊಕ್ಕ ಈಶ್ವರನು ಮರೆತು ಪೋಪೇರು. ಈಶ್ವರನ ಪರಿಚಯ ಉಪ್ಪುಜಿ. ವಾಸ್ತವಡು ಅಕ್ಲೆಗೆ ಪೈಗಂಬರ್ ಅತ್ತಂಡ ಮೆಸೆಂಜರ್ ಪಂದು ಪನ್ಪುಜೇರು. ಮನುಷ್ಯರು ಈ ಪುದರ್ನು ದೀತೆರು. ಅಕುಲು ಈ ತಮ್ಮ ಪಾತ್ರವನ್ನು ಅಭಿನಯ ಮಲ್ಪೆರೆ ಬರ್ಪೇರು. ಅಂಚೊಪ್ಪನಗೆ ಎಂಚ ನೆನಪು ಮಲ್ಪರು. ಪಾತ್ರ ಮಲ್ತೊಂದು ಪತಿತ ಒಡೆಯಾಪುಂಡು. ಐದು ಬೊಕ್ಕ ಅಂತ್ಯಡು ಪಾವನ ಒಡಾಪುಂಡು. ಬಾಬನೆ ಬತ್ತದು ಪಾವನ ಮಲ್ಪೇರು. ಬಾಬನ ನೆನಪುಡ್ದೆ ಪಾವನ ಆವಡು. ಬಾಬಾ ಪನ್ಪೇರು ಪಾವನ ಇರ್ಲ ಕೇವಲ ಒಂಜೇ ಉಪಾಯವಾದುಂಡು. ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಮರಪುಡು. ನಿಗಲಿಗೂ ಗೊತ್ತುಂಡು ಇತ್ತೆ ಯಾನ್ ಆತ್ಮಗು ನೆನಪು ಮಲ್ಪುನ ಆಜ್ಞೆ ತಿಕ್ಕದಂಡು ಐತ ಲೆಕ್ಕನೆ ನಡಪು ನಿರ್ದವರ ಆಜ್ಞಾ ಪಾಲಕರೆಂದು ಲೆಪ್ಪೊಡಾಪುಂಡು. ಏತು ಪುರುಷಾರ್ಥ ಮಲ್ಪೇರು ಆತು ಆಜ್ಞಾ ಪಾಲಕರಾದುಪ್ಪೇರು. ಕಡಿಮೆ ನೆನಪು ಮಲ್ಪುನಕಲು ಕಡಿಮೆ ಆಜ್ಞಾ ಪಾಲಕರಾದುಪ್ಪೇರು. ಆಜ್ಞಾ ಪಾಲಕರು ಶ್ರೇಷ್ಠ ಪದವಿನು ಪಡೆಪೇರು. ಬಾಬನ ಆಜ್ಞೆಯಾದುಂಡು ಒಂಜಿ ಏನನ್ನು ನೆನಪು ಮಲ್ಪುಲೆ ರಡ್ಡು ಜ್ಞಾನನು ಧಾರಣೆ ಮಲ್ಪುಲೆ. ನೆನಪು ಮಲ್ಪಂದೆ ಇತ್ತಂಡ ಮಸ್ತ್ ಶಿಕ್ಷೆನು ತಿನ್ನೋಡಾಪುಂಡು. ಸ್ವದರ್ಶನ ಚಕ್ರನು ತಿರುಗಾಂದಿತ್ತರಡ ಮಸ್ತ್ ಧನ ಸಂಪತ್ತು ತಿಕ್ಕೊಂಡು. ಭಗವಾನ್ ವಾಚ ಏನನ್ನು ನೆನಪು ಮಲ್ಪುಲೆ ಅಂಚನೆ ಸ್ವದರ್ಶನ ಚಕ್ರನು ತಿರ್ಗಲೆ ಪಂಡ ನಾಟಕದ ಆದಿ ಮಧ್ಯ ಅಂತ್ಯನು ತೆರೆಯೋನ್ಲೆ. ಎನ್ನ ಮೂಲಕ ಏನನ್ನು ತೆರೆಯೋನ್ಲೆ ಅಂಚನೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಚಕ್ರನು ತೆರೆಯೋನ್ಲೆ. ಈ ರಡ್ಡು ಪಾತೆರಳು ಮುಖ್ಯವಾದುಂಡು. ಇಂದೆತ ಮಿತ್ತು ಗಮನ ಕೊರಡು ಶ್ರೀಮತದ ಮಿತ್ತು ಪೂರ್ಣ ಗಮನ ಕೊರ್ನಾಗ ಶ್ರೇಷ್ಠ ಪದವಿನು ಪಡೆಪರು. ದಯಾರ ದಯ್ಯಾದ ಮಾತೆರೆಗಳ ಮಾರ್ಗನು ತೊಜಿಪವಡು ಕಲ್ಯಾಣ ಮಲ್ಪೊಡು. ಮಿತ್ರ ಸಂಬಂಧಿ ಇಂಚಿನ ಕಲೆಗೆ ಸತ್ಯಯಾತ್ರೆಗೆ ಲೆತೊಂದು ಪೋಪನ ಯುಕ್ತಿನ ರಚನೆ ಮಲ್ಪೊಡು.
ಅವು ಶಾರೀರಿಕ ಯಾತ್ರೆಯಾದುಂಡು, ಇದು ಆತ್ಮಿಕ ಯಾತ್ರೆಯಾದುಂಡು. ಈ ಆಧ್ಯಾತ್ಮಿಕ ಜ್ಞಾನ ಏರ್ನ ಕೈತಲ್ಲ ಇಜ್ಜಿ ಅವು ಮಾತಲ ಶಾಸ್ತ್ರ ಪುರಾಣಲಾವುದುಂಡು. ಇಂದು ಆಧ್ಯಾತ್ಮಿಕ ಆತ್ಮಿಕ ಜ್ಞಾನವಾದುಂಡು. ಪರಮಾತ್ಮೆ ಆತ್ಮೊಳೆಗ್ ತೆರಿಪದು ಪಿರತಿರ್ಗದು ಲೆತೊಂದು ಪೋಯರೆಗಾದೆ ಈ ಜ್ಞಾನವನ್ನು ಕೊರೊಂದುಲ್ಲೇರು. ಕೆಲವು ಜೋಕುಲು ಇಡೆಗ್ ಬತ್ತದು ವ್ಯರ್ಥವಾದ ಕುಳ್ವೇರು. ತಮ್ಮ ಸ್ವಯಂ ಉನ್ನತಿದ ಬಗ್ಗೆ ಒಂತಲ ಯೋಚನೆ ಮಲ್ಪುಜೇರು. ಮಸ್ತ್ ದೇಹಾಭಿಮಾನ ಒಪ್ಪುಂಡು ದೇಹಿ ಅಭಿಮಾನಿ ಆಯ್ನೆ ಆಂಡ ದಯಾರದಯ್ಯಾದ ಶ್ರೀಮತದ ಲೆಕ್ಕ ನಡಪುಲೆ ಜೋಕುಲು ಆಜ್ಞಾಪಾಲಕರಾದಿಜ್ಜೇರು. ಬಾಬಾ ತಮ್ಮ ಚಾರ್ಟ್ನು ಬರಲೆ ಪನ್ಪೆರು. ಏತು ಸಮಯ ನೆನಪುನು ಮಲ್ಪರು ವಾ ಸಮಯಡು ನೆನಪು ಮಲ್ಪರು ಸುರುಕು ಚಾರ್ಟ್ ದಿವೊಂದಿತ್ತೆರು. ಎಡ್ಡೆ ವಿಷಯ ಬಾಬಾಗ್ ಕಡಪಡೊಂದಿಜ್ಜಿಂಡಲ ಸಹ ತಮ್ಮ ಕೈತಲ್ಲಿ ದಿವನೊಲಿ ಎಂಕುಲು ಲಕ್ಷ್ಮಿನು ವರಿಸರೆ ಯೋಗ್ಯಾದುಲ್ಲೆನೆ ಪಂದು ತಮ್ಮ ಮೋನೆನು ತುವನುಡಾಪುನು. ವ್ಯಾಪಾರಿಲು ತಮ್ಮ ಲೆಕ್ಕೊನು ದೀಪೇರು. ಕೆಲವು ವ್ಯಕ್ತಿಲು ತಮ್ಮ ಇಡೀ ದಿನಚರಣೆನು ಬರೆಪೇರು. ಇಂಚ ಬರೆಪುನಂಚಿನ ಅಭ್ಯಾಸ ಒಪ್ಪುಂಡು. ಇಂಚ ಆ ಯೋಗದ ಲೆಕ್ಕೊಂಡು ದೀಪುನಂಚಿನ ಅಭ್ಯಾಸ ಮಸ್ತ್ ಎಡ್ಡೆ ಪಾತೆರಾದುಂಡು. ಎಂಕುಲು ಏತು ಸಮಯ ಬಾಬನು ನೆನಪುಡಿತ್ತ ಏತು ಸಮಯ ಬೇತಕ್ಲೆಗ್ ತೆರಿಪದು ಕುರಿಯ ಇಂಚ ಚಾರ್ಟುನು ದೀಪು ನೆರೆದವರ ಮಸ್ತ್ ಉನ್ನತಿಯಾಪುನು. ಬಾಬಾ ಈ ರೀತಿಯಾದ ಮಲ್ಪುಲೆ ಪಂದು ಸಲಹೆನು ಕೊರೊಂದುಪ್ಪೇರು. ಜೋಕುಲು ಬೊಕ್ಕ ತಮ್ಮ ಉನ್ನತಿನು ಮಲ್ತೊನರು ಮಾಳೆದ ಮನ್ಯಾಪನಕುಲು ಮಸ್ತ್ ಪುರುಷಾರ್ಥನು ಮಲ್ಪೊಡು. ಬಾಬಾ ತೆರಿಪದಿರು ಬ್ರಾಹ್ಮಣರ್ನ ಮಾಲೆಲ ಇತ್ತೆ ಮಲ್ಪೆರೆ ಆಪುಜಿ. ಏಪ ರುದ್ರ ಮಾಲೆ ಆಪುಂಡು ಅಪಗ ಅಂತ್ಯೊಡು ಬ್ರಾಹ್ಮಣರ್ನ ಮಾಲೆ ಆಪುಂಡು. ದೇಪಂಡ ಬ್ರಾಹ್ಮಣ ಮಾಲೆದ ಮಣಿಕುಲು ಪರಿವರ್ತನೆಯ ಒಂದು ಪೇರು. ಇನಿ ಮೂಜಿ ಅತ್ತನ 4ನೇ ಸ್ಥಾನದುಪ್ಪುನಕುಲು ಎಲ್ಲೆದ ದಿನ ಲಾಸ್ಟ್ದ ಸ್ಥಾನಗು ಹೋಪೆರು. ಏತೊಂಜಿ ವ್ಯತ್ಯಾಸ ಅದು ಬುಡ್ಪುಂಡು. ಇಂಚ ಬೂರಿಯರ್ಡ ದುರ್ಗತಿನ ಪಡೆಪೇರು. ಮಾಲೆರ್ದಂತೂ ದೂರ ಆಪೇರು. ಪ್ರಜೆಕ್ಲೆಡ್ಲ ಪೋದು ಸಂಪೂರ್ಣ ಚಾಂಡಾಲಾಪೇರು. ಒಂಜಿ ವೇಳೆ ಮಾಲೆಡು ಬರೋಡು ಪಂದಿತ್ತಂಡ ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ತಮ್ಮ ಉನ್ನತಿನಿ ಎಂಚ ಮಲ್ತೊನೊಡು ಪಂದು ಬಾಬಾ ಮಾತೆರೆಗ್ಲಾದು ಮಸ್ತ್ ಎಡ್ಡೆ ಸಲಹೆನು ಕೊರ್ಪೇರು. ಒಂಜಿ ವೇಳೆ ಕಿವುಡಾದಿತ್ತುಂಡಲ ಸಹ ಅಕುಲು ಸೊನ್ನೆರ್ದು ಬೇತಕ್ಲೆಗ್ ಬಾಬನ ನೆನಪುನು ಕನವೊಲಿ. ಪಾತೆರು ನಕಲೆರ್ದುಲ ಅಕುಲು ಉನ್ನತಿನು ಪಡೆವೊಲಿ. ಕುರುಡೆರು ಅಂಗವಿಕಳೆರು ಎಂಚ ಉಪ್ಪಡು ಆರೋಗ್ಯವಂತರೆರ್ದುಲ ಹೆಚ್ಚಿನ ಪದವಿನು ಪಡೆವೊಲಿ. ಒಂಜೆ ಸೆಕೆಂಡ್ ಸನ್ನೆ ಮಲ್ಪೊಲಿ. ದಯಪಂಡ ಒಂಜಿ ಸೆಕೆಂಡ್ ಜೀವನ್ಮುಕ್ತಿ ಪಂದು ಗಾಯನ ಉಂಡು. ಬಾಬಾಗ ಜೋಕ್ಲಾಯ್ದು ಬೊಕ್ಕ ಆಸ್ತಿದ ಪ್ರಾಪ್ತಿಯಾದ ಬುಡ್ಪುಂಡು. ಐದು ಬೊಕ್ಕ ಐಟು ಅವಶ್ಯವಾದ ನಂಬರ್ ವಾರ್ ಪದವಿ ಉಂಡು. ಬಾಲ ಜನ್ಮ ಪಡೆಯಿರ್ದು ಬೊಕ್ಕ ಆಸ್ತಿಗೆ ಹಕ್ಕುದಾರರಾದ ಬುಡ್ಪೇರು. ಮುಲ್ಪ ನಿಕುಲು ಮಾತ ಆತ್ಮಲು ಪುರುಷ ಆದುಲ್ಲರು. ಆಯ್ನೆರ್ದವರ ಬಾಬಾರ್ದು ಆಸ್ತಿದ ಅಧಿಕಾರವನ್ನು ದೆತೊನ್ಲೆ ಮಾತಲ ಪುರುಷಾರ್ಥದ ಮಿತ್ತ ಆಧಾರಿತವಾದುಂಡು. ಕಲ್ಪದ ಪಿರೌಡು ಇಂಚಿನ ಪುರುಷಾರ್ಥ ಮಲ್ತದ ಪಂದು ಪನ್ಪೇರು. ಮಾಯದ ಜೊತೆ ನಿಕುಲ್ನ ಬಾಕ್ಸಿಂಗ್ ನಡತೊಂದುಂಡು. ಪಾಂಡವ್ಯರ್ನ ಲಡಾಯಿ ಮಾಯ ರಾವನೊಟ್ಟಿಗೆ ಉಂಡು. ಕೆಲವರು ಪುರುಷಾರ್ಥ ಮಲ್ತದು ವಿಶ್ವದ ಮಾಲೀಕ ಡಬಲ್ ಕಿರೀಟಧಾರಿಯಾದುಪ್ಪೇರು. ಕೆಲವರು ನೌಕರ ಚಾಕರರಾದುಪ್ಪೇರು. ಅಕುಲು ಮಾತೆರ್ಲ ಮುಲ್ಪನೆ ಓದೊಂದುಲ್ಲೇರು. ರಾಜಧಾನಿಲ ಸ್ಥಾಪನೆಯಾವೊಂದುಂಡು. ದುಂಬು ಉಪ್ಪುನಂಚಿನ ರಡ್ಡು ಕಡೆಲ್ಲ ಅವಶ್ಯವಾದ ಗಮನ ಒಪ್ಪುಂಡು. ಎನ್ಮ ಮಣಿಕುಲು ಎಂಚ ನಡತೊಂದುಲ್ಲೇರು ಪಂದು ಪುರುಷಾರ್ಥದು ತೆರಿಯುಂಡು. ಬಾಬಾ ಮಾತೆರ್ನಲ ಆಂತರ್ಯನು ಓದುನ ಆಂತರ್ಯಾಮಿ ಆದುಲ್ಲೇರು ಪಂದು ತೆರಿಯುನು వచ్చి ತೆರಿದು ತೆರಿಪವನಂಚಿನಾರು ಪಂಡ ಜ್ಞಾನಪೂರ್ಣ ಆದುಲ್ಲೇರು. ಅಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದುಲ್ಲೇರು. ಆರು ಒರಿಯೊರಿಯನ ಮನಸ್ಸುಡು ಉಪ್ಪುನೆನು ಕುಳುದು ತೆರಿಯುನುಜ್ಜೇರು. ಏನನು ಥಾಟ್ ರೀಡರ್ ಪಂದು ತೆರಿದರ್ದಾನೆ ಯಾನು ತೆರಿದು ತೆರಿಪವನಾರದುಲ್ಲೆ ಪಂಡ ಜ್ಞಾನಪೂರ್ಣ ಆದುಲ್ಲೆ. ಸೃಷ್ಟಿದ ಭೂತ ಭವಿಷ್ಯ ವರ್ತಮಾನನೇ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ಪಂದು ಪನುಡಾಪುಂಡು. ಈ ಸೃಷ್ಟಿ ಚಕ್ರ ಎಂಚ ಪುನರಾವರ್ತನೆ ಆಪುಂಡು. ಐತ ಪುನರಾವರ್ತನೆಯನ್ನು ಯಾನು ತೆರಿಯುಪ್ಪ ಒಂದುಲ್ಲೆ. ಯಾನು ಈ ಜ್ಞಾನವನ್ನು ಜೋಕ್ಲಿಗೆ ಓದರೆ ಬರ್ಪೆ. ಪ್ರತಿ ಒರ್ಲ ಸಹ ಏರೇತು ಸೇವೆ ಮಲ್ಪೆರು ಓದುವೆರು ಪಂದು ತೆರಿಯೋನೊಲಿ. ಬಾಬಾನೆ ಒರಿಯೊರಿಯನ್ನು ಕುಳುದು ತೆರಿಯೋಣೆರು ಪಂದು ತೆರಿಯನ್ರ ಬಲ್ಲಿ. ಬಾಬಾ ಕೇವಲ ಈ ವ್ಯಾಪಾರವನ್ನು ಮಲ್ಪೆರೆ ಕುಲ್ದಿರ್ದಾನೆ. ಆರು ತೆರಿದು ತೆರಿಪವನಂಚಿನ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಜ್ಞಾನಪೂರ್ಣ ಆದುಲ್ಲೇರು. ಆರು ಮನುಷ್ಯ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ಅಂಚೆನೆ ಸೃಷ್ಟಿದ ಮುಖ್ಯ ಪಾತ್ರಧಾರಿನ ತೆರಿಯೊಂದಿರ್ದಾನೆಂದು ಪನ್ಪೇರು. ಅಂಚೆನೆ ತುಯ್ಯರ್ಡ ಮಸ್ತ್ ಮಲ್ಲ ರಚನೆ ಉಂಡು. ಈ ತೆರಿದು ತೆರಿಪವನಕುಲು ಪನ್ಪುನ ಅಕ್ಷರ ಮಸ್ತ್ ಪರತಾದುಂಡು. ಎಂಕ್ ವಾ ಜ್ಞಾನಲ ಗೊತ್ತುಂಡೋ ಐನು ಯಾನು ಓದವೆ.
ಆಂಡ ನಿಕುಲು ಇಡೀ ದಿನ ಎಂಚೆಂಚಿನ ಮಲ್ತೊಂದುಲ್ಲರು ಬಂದು ತೂಪುಜರು. ಯಾನ್ ಸಹಜ ರಾಜಯೋಗ ಅಂಚನೆ ಜ್ಞಾನನು ಕಲ್ಪೆರೆ ಬರ್ಪೆ. ಬಾಬಾ ಪನ್ಪೆರು ಮಸ್ತ್ ಜೋಕುಲುಲ್ಲೆರು. ಯಾನ್ ಜೋಕುಲ್ನ ಎದುರು ಪ್ರತ್ಯಕ್ಷ ಆದುಲ್ಲೆ. ಎನ್ನ ಮಾತ ಕೆಲಸ ಕಾರ್ಯಲು ಜೋಕುಲ್ನೊತ್ತಿಗೆ ಉಂಡು. ಏರು ಜೋಕುಲಾದುಪ್ಪೆರು ಆಕಲಿಗೆ ಯಾನ್ ಅಪ್ಪ ಆದುಲ್ಲೆ. ಐದು ಬಕ್ಕ ಆಕಲಿಡ್ಲ ಸ್ವಂತ ಏರು ಮಲತಾಯಿ ಜೋಕುಲು ಏರು ಪಂದು ಯಾನು ತೆರಿಯೋನು. ಈ ವಿದ್ಯೆ ಪ್ರತಿಯೊರಿಯಗಾದೆ ಉಂಡು. ಶ್ರೀಮತದ ಲೆಕ್ಕ ಕರ್ಮುಡು ಬರಡು ಕಲ್ಯಾಣಕಾರಿಯಾವಡು. ನಿಕುಲು ಜೋಕುಲು ತೆರಿಯೊಂದರು ಬೃಹಸ್ಪತಿನು ಬೃಕ್ಷಪತಿ ದಿನ ಪಂದು ಲೆಪ್ಪೊಡಾಪುನು. ಬೃಕ್ಷಪತಿಲ ಆದುಲ್ಲೆರು ಶಿವೆಲ ಆದುಲ್ಲೆರು ಅಂತೂ ಒರಿಯೇ ಆದುಲ್ಲೆರು. ಗುರುವಾರದ ದಿನ ಶಾಲೆಡು ಕುಲ್ಲುನ್ನಾಗ ಗುರುಕುಲೆನು ಲೆಪ್ಪುವೆರು. ಇನಿ ಅಂಚೆನೆ ಸೋಮನಾಥನ ದಿನ ಸೋಮವಾರವಾದುಂಡು ಶಿವಬಾಬಾ ಸೋಮರಸನು ಪರ್ಪವೆರು. ಆರ್ನ ಪುದರು ಶಿವ ಆದುಂಡು ಅಂಡ ಓದವನ ಕಾರಣ ಸೋಮನಾಥ ಪಂದು ಪಣ್ತೆರು. ರುದ್ರ ಪಂದು ಸೋಮನಾಥಗೆ ಲೆಪ್ಪೊಡಾಪುಂಡು. ರುದ್ರ ಜ್ಞಾನ ಯಜ್ಞನು ರಚನೆ ಮಲ್ಪನಾಗ ಜ್ಞಾನನು ಪನ್ಪುನಾರ್ಲಾದುಲ್ಲೆರು. ಮಸ್ತ್ ಪುದರ್ನು ದೀತೆರು. ಇತ್ತೆ ಅವು ಮಾತೆತ್ತಲ ತಿಳುವಳಿಕೆನು ಕೊರೊಂದುಲ್ಲೆರು. ಸುರುರ್ದು ಈ ಯಜ್ಞ ಒಂಜೆ ನಡತೊಂದು ಬೈದುಂಡು. ಈ ಯಜ್ಞಡು ಸೃಷ್ಟಿದ ಸಾಮಗ್ರಿಲು ಸ್ವಾಹ ಆಪುಂಡು ಪಂದು ತೆರಿಯೊಂದಿಜೇರು. ಏರು ಮಾತ ಮನುಷ್ಯರಿಗೆ ಎಂಚಿನ ಮಾತ ಉಂಡು ಅವು ತತ್ವದ ಸಹಿತ ಮಾತಲ ಪರಿವರ್ತನೆ ಆವೊಂದುಂಡು. ಇನ್ನೇನು ಮಾತೆಲ್ಲ ಜೋಕುಲು ತೂವೊಡಾಪುಂಡು. ತೂಪುನಂಚಿನಾರು ಮಸ್ತ್ ಮಹಾವೀರರಾದುಪ್ಪುಡು. ಎಂಚಿನನೆ ಆಂಡಲ ಬಾಬನು ಮರಪೊಡ್ಚಿ ಮನುಷ್ಯರಂತ ಅಯ್ಯೋ ಅಯ್ಯೋ ಯಾವು ಪಂದು ನಟೊಂದುಪ್ಪೇರು. ಸುರುಸುರುಕು ಇಂದೇನು ತೆರಿಪದು ಕೊರಡು ಒಂತೆ ಯೋಚನೆ ಮಲ್ಪಲೆ. ಸತ್ಯಗೊಟ್ಟು ಭಾರತ ಒಂಜೆ ಇತ್ತನು ಮಸ್ತ್ ಕಡಿಮೆ ಮನುಷ್ಯರಿತ್ತೇರು. ಒಂಜೆ ಧರ್ಮ ಇತ್ತನು. ಇತ್ತೆ ಕಲಿಯುಗದ ಅಂತ್ಯೊಡು ಏತೊಂಜಿ ಧರ್ಮಲುಂಡು. ಇಂದುಲ ಸಹ ಗೋಡೆ ಮುಟ್ಟ ನಡಪುಂಡು. ಕಲಿಯುಗೊಡ್ದು ಬೊಕ್ಕ ಅವಶ್ಯವಾಗ ಅದು ಸತ್ಯಯುಗ ಆಪುಂಡು. ಇತ್ತೆ ಸತ್ಯಯುಗದ ಸ್ಥಾಪನೆಯನ್ನು ಏರು ಮಲ್ಪೆರು. ರಚಯಿತನಂತೂ ಬಾಬನೇ ಆದುಲ್ಲೆರು. ಸತ್ಯಯುಗದ ಸ್ಥಾಪನೆ ಅಂಚನೆ ಕಲಿಯುಗದ ವಿನಾಶ ಆಪುಂಡು. ಇತ್ತೆ ವಿನಾಶ ಎದುರುಡು ಉಂತುದುಂಡು. ಇತ್ತೆ ನಿಕಲಿಗೆ ಬಾಬನ ಮೂಲಕ ಭೂತ ವರ್ತಮಾನ ಭವಿಷ್ಯದ ಜ್ಞಾನ ತೆಗೆದುಂಡು. ಈ ಸ್ವದರ್ಶನ ಚಕ್ರವನ್ನು ತಿರುಗಾವಡು. ಬಾಬಾ ಬೊಕ್ಕ ಬಾಬನ ರಚನೆಯನ್ನು ತೆರಿಯುವನುಡಾಪುಂಡು. ಏತೊಂಜಿ ಸಹಜ ಪಾತೆರಾದುಂಡು. ಗೀತೆ ನಿಕುಲು ಪ್ರೀತಿದ ಸಾಗರ ಆದುಲ್ಲರು. ಚಿತ್ರೊಡು ಜ್ಞಾನ ಸಾಗರ ಆನಂದ ಸಾಗರ ಬಂದು ಬರೆಪೆರು. ಐಟು ಪ್ರೀತಿದ ಸಾಗರ ಪನ್ಪನ ಅಕ್ಷರ ಅವಶ್ಯವಾದ ಬರಡು. ಬಾಬನ ಮಹಿಮೆ ಸಂಪೂರ್ಣವಾದ ಬೇತೆಯಾದುಂಡು. ಸರ್ವ್ಯಾಪಿ ಪಂದು ಪನ್ಪುನೆರ್ದವರ ಮಹಿಮೆನೇ ಇಜ್ಜಂದಿಲೆಕಾದುಂಡು. ಆಯ್ನೆರ್ದವರ ಪ್ರೀತಿದ ಸಾಗರ ಪನ್ಪನ ಅಕ್ಷರವನ್ನು ಅವಶ್ಯವಾದ ಬರೆಯುಡು. ಇದು ಬೇಹದ್ದದ ಅಪ್ಪ ಅಮ್ಮನ ಪ್ರೀತಿಯಾದುಂಡು. ಅಕಲೆಗಾದ ನಿಕಲ್ನ ಕೃಪೆರ್ದು ಅಪಾರ ಸುಖ ಸಂಪತ್ತು ಪಡೆಯ ಪಂದು ಪನ್ಪೆರು. ಆಂಡ ಆಹರೇನು ತೆರಿಯೊಂದಿಜೇರು. ಇತ್ತೆ ಬಾಬಾ ಪನ್ಪೆರು ನಿಕುಲು ಏನನ್ನು ತೆರಿಯೊನ್ನೆರ್ದವರ ಮಾತೆಲ್ಲ ತೆರಿಯುವನ್ವರು. ಯಾನೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪವೆ. ಇಂದು ಒಂಜಿ ಜನ್ಮದ ಪಾತೆರತ್ತ ಇಡೀ ಸೃಷ್ಟಿದ ಭೂತ ಭವಿಷ್ಯ ವರ್ತಮಾನವನ್ನು ತೆರಿಯೊಂದೇರು. ಆಯ್ನೆರ್ದವರ ಇಂದು ಮಾತಲ ಬುದ್ಧಿಡು ಬರೋಡಾಪುಂಡು. ಏರು ದೇಹಿ ಅಭಿಮಾನಿ ಆದು ಪುಜಿರೋ ಅಕಲಿಗೆ ಧಾರಣೆಯಾದ ಪೂಜಿ. ಇಡೀ ಕಲ್ಪಲ ದೇಹಾಭಿಮಾನನೆ ನಡಪುಂಡು. ಸತ್ಯ ಯುಗುಟ್ಲ ಪರಮಾತ್ಮನ ಜ್ಞಾನ ಉಪ್ಪುಜಿ. ಏಪ ಪರಮಧಾಮರ್ದು ಇದೆಗೆ ಪಾತ್ರವನ್ನು ಮಲ್ಪೆರೆ ಬರ್ಪೆರು. ಅಪಗ ಪರಮಾತ್ಮನ ಜ್ಞಾನವನ್ನು ಮರೆತು ಪೋಪೆರು. ಆತ್ಮಲ ಒಂಜಿ ಶರೀರವನ್ನು ಬುರ್ದು ಕುಡೊಂಜಿ ಶರೀರವನ್ನು ದೇತೊಂದುಂಡು ಪನ್ಪುನ ಜ್ಞಾನ ಉಪ್ಪುಂಡು. ಅಂಡ ಸತ್ಯಯುಗುಟ್ಟು ದುಃಖದ ಪಾತೆರ ಉಪ್ಪುಜಿ. ಪ್ರೇಮ ಸಾಗರ ಜ್ಞಾನ ಸಾಗರ ಪನ್ಪುನ ಬಾಬನ ಮಹಿಮೆಯಾದುಂಡು. ಒಂಜಿ ಹನಿ ಮನ್ಮನಾಭವ ಮಧ್ಯಾಜೀಭವ ಆದುಂಡು. ಈ ಹನಿ ತಿಕ್ಕಿನಗನೆ ಎಂಕುಲು ವಿಷಯ ಸಾಗರದ್ದು ಕ್ಷೀರ ಸಾಗರಗು ಪಿದರ್ದು ಪೋಪ. ಸ್ವರ್ಗೊಡು ಪೇರು ತುಪ್ಪದ ಸುದೆ ಪರತೊಂದುಪ್ಪುಂಡು ಪಂದು ಪನ್ಪೆರತ್ತೆ. ಇದು ಮಹಾತಲ ಅಲ್ಪದ ಮಹಿಮೆಯಾದುಂಡು. ಬಾಕಿ ಪೇರು ತುಪ್ಪದ ಆ ಸುದೆ ಎಂಚ ಪರಪುಂಡು ಬರ್ಸೋಡಂತೂ ನೀರು ಮಾತ್ರ ಬರ್ಪುಂಡು. ಐನೇರ್ದವರ ತುಪ್ಪ ಒಲ್ಪೊಡ್ದು ಬರ್ಪುಂಡು. ಇಂದು ಕೇವಲ ಮಹಿಮೆ ಮಲ್ಪುನಾದುಂಡು. ಇತ್ತೆ ನಿಕುಲು ಒಯ್ಕ್ ಸ್ವರ್ಗ ಪಂದು ಪನ್ಪೆರು ಪನ್ಪುನೇನು ತೆರಿಯೊಂದಿದ್ದಾರೆ. ಒಂಜಿ ವೇಳೆ ಅಜ್ಮೀರುಡು ಸ್ವರ್ಗದ ಮಾದರಿಪ್ಪು ಆಂಡ ಎಂಚಿನೆಲ್ಲ ತೆರಿಯೊಂದಿಜೇರು. ನಿಕುಲು ಎರೆಗಾಂಡ್ಲಲ ತೆರಿಪದು ಕೊರಿಯರಡ ತಕ್ಷಣ ತೆರಿವೆರು. ಎಂಚ ಬಾಬಡ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಪ್ಪುಂಡು. ಅಂಚೆನೆ ಜೋಕುಲ್ನ ಬುದ್ಧಿ ಇಡ್ಲ ತಿರುಗೊಂದುಪ್ಪುಂಡು. ಬಾಬನ ಪರಿಚಯನು ಕೊರಡು ಯಥಾರ್ಥವಾಯಿನ ಮಹಿಮೆ ಪನೋಳು. ಆರ್ನ ಮಹಿಮೆ ಅಪರಮಪಾರವಾದುಂಡು. ಮಾತೆರ್ಲ ಒಂಜೆ ಸಮಾನ ಆದುಪ್ಪುಜೇರು. ಪ್ರತಿಯೊರಿಯಗ್ಲ ತಮ್ಮ ತಮ್ಮದೇ ಆಯ್ನ ಪಾತ್ರ ತಿಕ್ಕುದುಂಡು. ಸುರುಕು ಬಾಬಾ ದಿವ್ಯ ದೃಷ್ಟಿದು ತೋಜಿಪಯನೇನು ದುಂಬು ಪೋಂದು ಪ್ರತ್ಯಕ್ಷಡು ದೂಪರು. ಸ್ಥಾಪನೆ ಅಂಚನೆ ವಿನಾಶದ ಸಾಕ್ಷಾತ್ಕಾರ ಮಲ್ತೊಂದುಪ್ಪೇರು. ಅರ್ಜುನಗ ದಿವ್ಯ ದೃಷ್ಟಿದ ಸಾಕ್ಷಾತ್ಕಾರ ಮಲ್ತುದುಪ್ಪೇರು. ಐದು ಬಕ್ಕ ಐನು ಪ್ರತ್ಯಕ್ಷದ ತೂಪೇರು. ನಿಕುಲ್ಲ ಸಹ ಈ ಕನ್ನರ್ದು ವಿನಾಶನು ತೂಪರು. ವೈಕುಂಠನು ಸಾಕ್ಷಾತ್ಕರಡು ತೂತರು.
ಅವಲ ಸಹ ಏಪ ಪ್ರತ್ಯಕ್ಷತೆಡು ಬರ್ಪುಂಡು ಅಪ್ಪಗ ಸಾಕ್ಷಾತ್ಕಾರ ಸಮಾಪ್ತಿ ಅದು ಬಿಡ್ಪುಣು ಏತೊಂಜಿ ಎಡ್ಡೆಡ್ಡೆ ಪಾತೆರುಣು ತೆರಿಪೇರು ಐನು ಜೋಕುಲು ಐದು ಬೊಕ್ಕ ಬೇತಕ್ಲಿಗೆ ತೆರಿಪದು ಕೊರಡು ಸಹೋದರ ಸಹೋದರಿಯರೇ ಬತ್ತದು ಜ್ಞಾನ ಯೋಗದ ಮೂಲಕ ಇಂಚಿನ ಬಾಬರ್ದ ಆಸ್ತಿನ ತೊನ್ಲೆ ಬಾಬಾ ನಿಮಂತ್ರಣ ಪತ್ರನು ಸರಿ ಮಲ್ತೊಂದುಲ್ಲೇರು ತೀರ್ಥಡು ಸಹಿ ಮಲ್ಪೇರು ಈ ಕಾರ್ಯಗಾದು ಎಂಕುಲು ತನು ಮನ ಧನ ಸಹಿತ ಈಶ್ವರ್ಯ ಸೇವೆಡು ಉಪಸ್ಥಿತ ಆದುಲ್ಲ ದುಂಬು ಪೋಂದು ನಿಖಲ್ನ ಮಹಿಮೆ ಗೊತ್ತಾಪುಂಡು ಏರು ಕಲ್ಪದ ಪಿರೋಡು ಆಸ್ತಿನ ದೆತ್ತೊಂದುಲ್ಲೇರೋ ಅಕುಲು ಬತ್ತೇ ಬರ್ಪೇರು ಆಂಡ ಪರಿಶ್ರಮ ಬೋಡಾಪುಂಡು ಐದು ಬೊಕ್ಕ ಅಪಾರವಾಯಿನ ಖುಷಿ ಏರೊಂದು ಅವಿನಾಶಿಯಾದ ಬಿಡ್ಪುಂಡು ಐದು ಬೊಕ್ಕ ಪದೇ ಪದೇ ಬಾಡದು ಬೋಪುಜೇರು ಮಸ್ತ್ ಬಿರುಗಾಳಿ ಅಂತೂ ಬರ್ಪುಂಡು ಆಂಡ ಪಾರು ಮಲ್ಪೊಡಾಪುಂಡು ಶ್ರೀಮತ ತಲಕ ನಡತೊಂದುಪ್ಪುಲೆ ವ್ಯವಹಾರನು ಮಲ್ಪೊಡಾಪುಂಡು ಓಡೆ ಮುಟ್ಟ ಸೇವೆದ ಪ್ರತ್ಯಕ್ಷ ಪ್ರಮಾಣನು ಕೊರ್ಪುಜೇರು ಅಡೆ ಮುಟ್ಟ ಬಾಬಾ ಅಂಚಿನಕ್ಲೇನು ಈ ಸೇವೆಡು ಉಪಯೋಗ ಮಲ್ಪುಜೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲೆಗು ಪ್ರೀತಿಯದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಶ್ರೀಮತದ ಲೆಕ್ಕ ಪೂರ್ಣ ಗಮನ ಕೊರ್ದು ತಮ್ಮ ಅಂಚನೆ ಬೇತಕಲ ಕಲ್ಯಾಣ ಮಲ್ಪೊಡು ಮಾತೆರೆಗ್ಲ ಸತ್ಯಯಾತ್ರೆನು ಮಲ್ಪೋಡು ದಯಾರ ಧೈರ್ಯಾದುಪ್ಪೋಡು ರಡ್ಡು ಬಾಬನ ಪ್ರತಿ ಆಜ್ಞೆನು ಪಾಲಿಸೋಡು ನೆನಪು ಬೊಕ್ಕ ಸೇವೆದ ಚಾರಟನ ಅವಶ್ಯವಾದ ದೀವೋಡು ಪ್ರದರ್ಶನ ಚಕ್ರವನ್ನು ತಿರುಗಾವಡು ವರದಾನ ಸತ್ಯ ಹೃದಯರ್ದು ಸಾಹೇಬನು ರಾಜು ಮಲ್ಪನಂಚಿನ ರಾಜಯುಕ್ತ ಯುಕ್ತಿಯುಕ್ತ ಯೋಗಯುಕ್ತ ಭವ ಬಾಪ್ತಾದ ಟೈಟಲ್ ದಿಲ್ವಾಳ ದಿಲಾರಾಮ ಆದುಲ್ಲೆರು ಏರು ಸತ್ಯ ಹೃದಯದ ಜೋಕ್ಲ ಆದುಲ್ಲೆರು ಅಕಲ್ನ ಮಿತ್ತು ಸಾಹೇಬ ರಾಜ್ಯ ಆದು ಬಿಡ್ಪೇರು ಹೃದಯರ್ದು ಬಾಬನು ನೆನಪು ಮಲ್ಪನಂಚಿನ ಅಕುಲು ಸಹಜವಾದ ಬಿಂದು ರೂಪಾಯರ ಸಾಧ್ಯ ಅಕುಲು ಬಾಬನ ವಿಶೇಷ ಆಶೀರ್ವಾದಲೆಗೆ ಪಾತ್ರ ಅದು ಬಿಡ್ಪೇರು ಸತ್ಯತೆದ ಶಕ್ತಿರ್ದು ಸಮಯ ಪ್ರಮಾಣ ಅಕಲ ಬುದ್ಧಿ ಯುಕ್ತಿಯುಕ್ತ ಯಥಾರ್ಥ ಕಾರ್ಯ ಸತವಾದು ಮಲ್ಪೇರು ಭಗವಂತನ ರಾಜ್ಯ ಮಲ್ಪೇರು ಆಯ್ನೆರ್ದವರ ಪ್ರತಿ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮ ಯಥಾರ್ಥವಾದುಪ್ಪುನು ಅಕುಲು ರಾಜಯುಕ್ತ ಯುಕ್ತಿಯುಕ್ತ ಯೋಗಯುಕ್ತ ಆದು ಬಿಡ್ಪೇರು ಸ್ಲೋಗನ್ ಬಾಬನ ಪ್ರೀತಿಡು ಸದಾ ಲೀನ ಆದುಪ್ಪುನಗ ಮಸ್ತು ಪ್ರಕಾರದ ದುಃಖ ಬೊಕ್ಕ ಮೋಸದ್ದು ತತ್ತದು ಬಿಡ್ಪೇರು ಅಚ್ಚ ಓಂ ಶಾಂತಿ.